ಹಲೋ, ಹಾಯ್, ಎಂಚ ಮಾತ? ಏನೇ ಎಂಕ್ಲ ವೀಡಿಯೋ ಫಸ್ಟ್ ಟೈಮ್ ತೂಂದಲ್ಲ, ಅಕ್ಲೊಂಜಿ ಲೈಕ್ ಕೊರ್ದು ಒಂಜಿ ವೀಡಿಯೋ ತೂಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಡ್ಚಿ. ಪಂಡ ಎಂಕ್ಲ ವೀಡಿಯೋಗು ನಿಕ್ಲೆಗ್ ಎತ್ತು ಬೇಲೆ ಎತ್ತುನಲ್ಲ, ಎಂಕ್ಲೊಂಜಿ ವೀಡಿಯೋ ತೂದು ಒಂಜಿ ಲೈಕ್ ಆಡು, ಒಂಜಿ ಕಮೆಂಟ್ ಕೊರ್ಪರತ, ಅವೆಕ್ಕಲ ಮಸ್ತ್ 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 thank you. ಬೇಲೆದ ನಡುಟ್ಲ ಎಂಕ್ಲೆಗ್ ಒಂಜಿ ಟೈಮ್ ಕೊರ್ದು ಎಂಕ್ಲ ವೀಡಿಯೋ ತೂದು ಒಂಜಿ ಲೈಕ್ ಕೊರ್ಪುನ. ಅಂಚನೆ ಬೊಕ್ಕ ಗೋಡೆ ಅಂತ ಕಮೆಂಟ್ ಇರ್ಲ ಪಾಡೊಚ್ಚಿ ನನ್ನ. ಹೌದಾದ ಗೋಡೆ ಅದು, ಹೌದಾದ ಪಂಡನ. ಮತ್ತೆ ಮುಲ್ಪ ಅಡಿಗೆ ಮನ್ಪುನಗ ಒಗರ್ನೆದ ಎಂಚಿನಲ ಐತಂದೆ ಪೂರ ರಟ್ಟುಂಡು ಅಲ್ಪ. ಬೊಕ್ಕ ಒಂಜಿ ಆಮೇಲೆ ಪಸೆ ಎಲ್ಲ ಚೂರು ಚೂರು ತುಲೆ ಪಸೆ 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 ಅಲ್ಪ ಬರ್ಪುನು. ಆಮೇಲೆ ತಂದಿಟ್ಟು ಬೊಕ್ಕ ಅಂದು ಪೂರ ಅವೇ ನಮ್ಮ ಒಗರ್ನೆ ಅವು ಒಂದು ಒಂದು ಪೂರ ಕೊರ್ನಾಗ ಗೋಡೆಗೆ ರಟ್ಟುಂಡೆ. ಕಜಿಪ್ ಮನ್ಪುನಗ ಆಡು ಕೊದ್ದಿನ ಕೊಂಚ ಚೂರು ಅಂಚ ರಟ್ಟುಂಡೆವು ಏತೊಂದು ಮಂತನಲ್ಲ. ಅಂಚ ಇನ್ನೇ ಒಂದು ಆದ ಗೊತ್ತನೆ ನೀನೇನಿ ಸುಲತ ಬರ್ಪಾಲ, ಮೆಗ್ದಿ ಬರ್ಪಾಲ. ಅಂಚ ತುಲಿಯನ್ ಇನಿ ಮಸ್ತ್ ಖುಷಿ ಎಂಕ್. ಮೆಗ್ದಿ ಬರ್ಪಾಲ ಅಂದ್ ಬರ್ಪುಜಿ ಬರ್ಪುಜಿ ಬಟ್ಟಲು ಒತ್ತೆ ಮಂತೆ. ಇನಿ ಎಲ್ಲ ಇಂದೆಕ್ ರಜೆ ಅಲ್ಲ ಗುರುವಾರ ತಿನಿ. ಅಲ್ಲಿಗೆ ಫಾಸ್ಟ್ ಫುಡ್ ಇನಿ ರಜೆ ಅಲ್ಲಿ ಗುರುವಾರ ತಾನೆ. ಯಾಕೆ ಆ ಬರ್ಪುಜಿ ಪೊಕ್ಕಡೆ ಒಂಜಿ ರಜೆ ಇಟ್ಲ ಪಿರ ಅಂಚೆ ಇಂಚ ಅಂಡಲ ಒತ್ತೆ ಮತ್ತು ಬಲ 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 ಅಂದ್. ಯಾಕೆ ಪಿರ ಬನ್ನಗಂತಲ್ಲ ಮೀನು ಪೂರ ದೆತ್ತೊನು ಆತ ಅಂದ್. ಮೀನು ದೆತ್ತೊನೆ ಬಲ ಬಲ ಅತ್ತೆ. ಮೀನುಗಿತ್ತ ರೇಟ್ ತೂಂಡ ಮಸ್ತ್ ಮೀನುಗೆ ರೇಟ್ ತೋಲಿ ತುಲಿ. ನಾನು ಬಂಗುಡೆ ತೊಂದೆ, ಏ ಬೂತಾಯಿ ತೊಂದೆ. ತೂವಲಿ ತುಲಿ ಬೂತಾಯಿ ತೊಂದೆ. ಮೀನು ಇಲ್ಲ ದಾಲ ಇಜ್ಜಾನ್ ದೆತೊಂಡ್ರೆ ಬೇತೆ ಬೂತಾಯಿ ಬೊಕ್ಕ ಎಂಚಿನ ಅಡೆ ಮೀನು ಇಂಜ ಪೂರ ಅಂಚೆ ಎತ್ತೀನಿ. ಇಂದುಲ ಅಂಚನೆ ಕೆಜಿಗೆ 300 ರೂಪಾಯಿ. ಯಾನ್ ಅರ್ಧ ಕೆಜಿ ದೆತೊನ್ನಿ ಬೂತಾಯಿ ಇಂದುಲ. ಯಾನ್ ಜಿನ ಮೀನು ಕಜಿಪ್ಪು ಪೂರ ಮನ್ಪುಜಿ, ಬಾರಿ ಕಮ್ಮಿ ಕಜಿಪ್ಪು ಮನ್ಪುನಿ. ಯಾನ್ ಸುಲತ ಬತ್ತಿಪ್ಪುನಗನೇ ಕಜಿಪ್ಪು ಮನ್ಪುಂದೆ ಪಂಡ ಅಲ್ಲ ಯಾನ್ ಮಾತ್ರ ತಿನ್ಪುನಿ. ಬೊಕ್ಕ ಏರ್ಲ ಕಜಿಪ್ಪು ತಿನ್ಪುಜಿ. ಬೊಕ್ಕ ಅಲ್ಲ ಮಗ್ಗೆ ಫ್ರೈ ತಿನ್ಪೇಗೆ. ಬೊಕ್ಕ ಇತ್ತೆ ಜೋಕ್ಲೆ ಜಪ್ಪುಜತೆ. ಇತ್ತೆ ಜೋಕ್ಲೆ ರೇಸ ಪೂರ ಜಪ್ಪುನಿ. ಜನ ಮಗಲಿಗೆಲ್ಲ ರೇಸ ಜಪ್ಪುಜಿ. ಅಲ್ಲ ಮಗಕ್ಲಂಚನೆ ರೇಸ ಪೂರ ಜಪ್ಪುಜಿ. ಅಯ್ ಬರ್ಪೆನೆ ಇಜ್ಜಂದ ಗೊತ್ತುಜಿ. ಹೊರ ಬರ್ಪೆ ಪಂಡ ಬೊಕ್ಕ ಹೊರ ಬರ್ಪುಜಿ. ಜೋಕ್ಲೆ ಮನಸ್ಸು ಎಂಚ ಆಯ್ಲಾಕ ಅಂಚ ಪೂರ ಬರ್ಪೆ ಪಂತೆ ಮೊರನಿ. ಎನ್ನ ಮಗಲ್ ಕಾಲ್ ಮನ್ಪುನಾಗ ಆಯನ ಪನೀರ್ ಹಾಕುಜಿ, ಅಯ್ ಬತ್ತು ಜೆಲ್ಲ ಅಂಡ. ಅಂಚ ಅಂಚ ಫ್ರೈಯೇ ಮನ್ಪುಗ ಅಂದುಲ್ಲೆ. ಬೂತಾಯಿ ಮಾತ್ರ ಶೋಕ್ ಉಂಡು, ಮಲ್ಲ ಮಲ್ಲ ಬೂತಾಯಿ. ಇದು ನೆಟ್ ಬೊಕ ಇಂದು ತೆತ್ತಿ ಉಂಡು ಉಂದ್ಲ ಪಂಡೆರ್. ಮೀನ್ದೆ ನಾಲ್ಕು ಗೊತ್ತುಜ್ಜಿ, ತೆತ್ತಿ ಉಂಡು ಅಂತ ತೂಕ. ಅಂಚ ಒಂಚೂರು ಯಾನಂಚ ಚೂರು ದಾಲು ಫೋನ್ ಅನ್ಪುನ ಪಂಡ ಚೂರು ರೇಸ ಮನ್ಪುನ, ಚೂರು ಫ್ರೈ ಮನ್ಪುನ ತೂಡು. ಒಂಚೂರು ಉಂದು ಮಂತದ್ದು ಫ್ರೈ ಮನ್ಪುನ ಎಂಕ್ಲು. ಬೊಕ್ಕ ಯಾನ್ ಪೂರ ಎಂಕ್ಲು ಇಲ್ಲದ ಅಲ್ಪ ಪೂರ ದುಂಬು ದಾದ ಗೊತ್ತುಂಡು, ಎಂಕ್ಲು ಮೀನು ಮನ್ಪುನ ಇದೇ ಜಾಲ್ದು ಮೀನು ಪೂರ ಮನ್ಪುನೆ. ಯಾನ್ ಇಡೆ ಇಂಚಿ ಮದಿಮೆ ಅದು ಬತ್ತಪ್ಪನಗನೆ ಜನ ಮಾಮಿ ಪೂರ ಉಲಾಯಿ ಮನ್ಪುನಗ ಎಂಕೆ ಆಶ್ಚರ್ಯ ಆಪುಂಡು, ಉಲಾಯಿ ಮೀನು ಮನ್ಪುನಿ ಅದು. ಅಂಚ ಮುಲ್ಪ ಪೂರ ಇರ್ಲ ಪಿದೈ ಪೂರ ಬಾರಿ ಕಮ್ಮಿ ಮೀನು ಮನ್ಪುನು, ಉಲಾಯಿ ಮೀನು ಮನ್ಪುನು. ಎಂಕ್ಲು ಅಲ್ಪ ಪೂರ ಅಮ್ಮನ ಅಲ್ಪ ಪೂರ ದಾಲೆಜ್ಜಿ. ಪಿದೈ ಕೊನೊದು ಮೀನು ಮಂತದ ಐತ ಮುಟ್ಟೆನು ನಾಯಿ ಕಕ್ಕೆ ಕೋರಿ ಅವು ಒಂದೊಂದು ಪೂರ ಪಾಂಡ ತಿನ್ಪುನು. ಅಂಚ ಮುಲೆ ಪೂರ ಅಂಚ ಪೂರ ದಾಲ ಇಪ್ಪೆರ್ಲೆಜ್ಜಿ ನೋರ. ನಮ್ಮನೆ ಕೊನೊದು ದಕ್ಕುನಿ ಕೊನೊದು ಮುಟ್ಟೇನು ಪೂರ ಇಂದೇನು ಪೂರ ಕಂತದ. ಎಂಕ್ ಅಪಗ ಆಶ್ಚರ್ಯ ಉಂಟು, ಉಲಾಯ ಮೀನು ಮನ್ಪುನಿ ಅದು. ಅಂಚನೆ ಇತ್ತೆ ಅಭ್ಯಾಸ ಆತು ಎಂಕ್ಲ. ಯಾನ್ ಇತ್ತೆ ಮೀನು ಪೂರ ಮನ್ಪುನ ಉಲಾಯ ಮನ್ಪುನಿ. ನಿಜ ಪಿದೈ ಪೂರ ಮನ್ಪುಜಿ ಮೀನು. ಇತ್ತೆ ಮೀನು ಮಂತ್ ಮತ್ತೆ ಬಾರಿ ಎಡ್ಡೆ ಉಂಡು ಮೀನು. ಮಸ್ತ್ ನೆತ್ತೆರ್ ನೆತ್ತೆರ್ ಉಂಡು ಮೀನು. ಬೊಕ ಮರಿಯಲದ ಮೀನು ಎಡ್ಡೆ ನೆಪ್ಪುಂದು. ದಾಯೆ ಪಂಡ ಅರೆಗಾಲಟ್ಲ ಎಡ್ಡೆ ಎಪ್ಪುಂಡು, ಆಡ ಕಮ್ಮಿಗೆ ತಿಕ್ಕುಂದೈತೆ. ಅಪಗ ನಂಗೆ ರುಚಿ ಲೆಪ್ಪುಜಿ. ಕಾಸು ಜಾಸ್ತಿ ಅನಗ ಮೀನು ಒಂಚೂರು ತಿಕ್ಕನಲ್ಲ, ನಮಕ್ ರುಚಿ ಏನು ಮೀನು. ಬೊಕ ತೇರ ಪಂಡ ಯಾನ್ ಮೀನು ಮನ್ಪುಜಿ, ಬಾರಿ ಕಮ್ಮಿ. ವಾರ ಡೋರ ದೆತ್ತೊಂಡೆಂಡಲ ಅಂದ್, ದೆತ್ತೊಂಜಿಂಡಲ ಅಂಡ್. ಎಂಕ್ಲೆಲ್ಲಡ ಜಾಸ್ತಿ ಕೋರಿ. ನಾ ಕಂಡನಿ ಪೂರ ಮೀನು ತಿನ್ಪುಜೆರ್. ಅಂಚ ಜಾಸ್ತಿ ಕೋರಿ ಮನ್ಪುನಿ ಯಾನ್ ಮೀನು. ಬೊಕ ಎನ್ನ ಮಗಳಿಗೆ ಟಿಫಿನ್ಗ್ ಕೊನೆಯರೆ ಎಂತೂ ಇಂದು ಇಂದು ಅವಳು ದಾದಂಡಲ ಅವಳು ಉಪ್ಪು ಕರಿ ಎಂಚಿನಂಡಲ ಮನ್ಪೊಡು. ತರಕಾರಿ ಪೂರ ಮಗಲಿಗೆ ಕೊನೆಯರೆ. ಅಂಚ ಅದೇ ಇಂಚ ಪೂರ ದಾಲ ಮನ್ಪುಜಿ. ಒಂಚೂರು ಟಿಫಿನ್ ಕೊನೆಯರೆ ಅಲ್ಲಿಗೆ ಇಂಚದ ಮನ್ನೆ. ಮೀನು ಮನ್ಪುನಿ ಇಜ್ಜಿ, ಬಾರಿ ಕಮ್ಮಿ ಮೀನು. ಮೀನು ತೆನ್ನ ಮಲ್ಲ ಮಗಲ್ ಅಂಚನೆ ಬಾರಿ ಪಿರ ಮೀನು ತಿನ್ಪುನೇಟ್ ಪೂರ ಮಸ್ತ್ ಪಿರ. ಎನ್ನ ಎಲ್ಯ ಮಗಲ್ ಅಂತೆ ಇದೆರಡು ಲಾಲ್ ಆಲೆಗ್ ಓವು ಮೀನುಲ ಆಪುಂಡು. ಅಲೆಗ್ ಮಸ್ತ್ ಇಷ್ಟ ಮೀನು. ಯಾನ್ ಮೂಲು ಮೀನು ಮಂತಿಪ್ಪುನಗ ಅಲ್ಲಿ ಕಾಲ್ ಮಂತಿಪ್ಪುನಗ ಅವ್ ಮೀನು ಮಂತಾರ. ಅಮ್ಮ ಯಾನೆಲ್ಲ ಬತ್ತಿಪ್ಪುನಗ ಅಂಚ ಮನ್ಪ್ಲೆ, ಇಂಚ ಮನ್ಪ್ಲೆ, ಫ್ರೈ ಮನ್ಪ್ಲೆ, ಅವು ಮನ್ಪ್ಲೆ ಅಂತ. ಪಾಪ ಜೋಕ್ಲೆಗ್ ದೂರ ಪೂರ ಇತ್ತಿನ ತಿನಿಯರ ಪೂರ ಆಸೆ ಮೀನ್ದ ಪೂರ. ಅಂಚ ಇತ್ತಂಜಿ ದಾದ ಮನ್ಪೊಡು ಪಂಡ ಚೂರು ಏತ್ ಒಂಜಿ ಪತ್ತೊಂಜಿ ಪತ್ತೊಂಜಿ ಬೂತಾಯಿ ಉಂಡು. ಪತ್ತೊಂಜಿ ಬೂತಾಯಿ ಇತ್ತೊಂಜಿ ಒಂಜಿ ಐನ್ ಅಂಡಲ ಎಂಕಲಾಲೆಗಲ ಮೆಗ್ದಿಗಲ ಚೂರು ಉಂದು ಮಂತುದು ಪುಲಿ ಮುಂಚೆ ಅಂಡಲ ಚೂರು ರಸ ಮನ್ಪುಗ ಅಂದುಲ್ಲ ಎಂಕ್ಲಾಲೆಗಲ ಒಂಜಿ ಐನ್ ಬೊಕ್ಕ ಒಂಜಿ ಐನ್ ಆಜಿನ ಕಾಯ್ಪುಗ ಅಂದ್ ತೂವೊಡು ಏತ್ ಉಂದು ಆಪುಂಡು ಪಂಡದು. ಇತ್ತೆ ಒಂಜಿ ಫಸ್ಟ್ಗ್ ಮೀನು ಮಂತುದು ಆಡ್ದು ಚೂರು ಉಂದು ಸಾಮಾನು ಪೂರ ಪುಲಿ ಮುಂಚಿ ಪಾಡ್ದು ಒಂಜಿ ಚೂರು ಕಡಿಪೆ. ಬೊಕ ಮನದಾನಿ ಪಿರ ದೀನ ಮನಿಜ್ಜಾಲ್ ಒಂಜೇ ದಿನ ಅಲ್ ಮಸ್ತಿನ ಪುಲ್ಯರ್ಲ ಆತ್ಪುಜಾರ್ ಅಲ್ ಎಲ್ಲೆ ಕಾಂಡನಗ ಪೋಪಾಲ್ ಪಿರ ಒಂಜೇ ದಿನ ಅವ್ರು ರಜೆ ಉಂಡತ ಬಲ ಬಲ ಅಣ್ಣೆಗ್ ಬತ್ತುನಿ ಪಿದಾಡ್ನಿ ಜನ ಬರ್ಪುಜಿ ಒರ ಬರ್ಪುಜಿ ಬರ್ಪುಜಿಂದೆ ಪಂಡಾಲ್. ತೂಕ ಇತ್ತೆ ಒಂಜಿ ಮೀನ್ದ ಕಜಿಪು ಮಂತುದು. ಇತ್ತೆ ತೂವೊಲಿ ಯಾನ್ ಉಂದು ಸೂಂಟಿಲ ಕಾಯಿ ಮುಂಚಿ ಟೊಮೆಟೊ ಪಾಡ್ದು ಇತ್ತೆ ಒಂಚೂರು ಬೆಯ್ಯರ ದೀಪೆ. ತುಲೆ ಎಂಕ್ ಉಂದು ಮಾತ್ರ ಬೋಡೆ ಪಂಡ ಸೂಂಟಿ ಎಂಕ್ ಉಂದೆಕ್ ಪೂರ ಸೂಂಟಿ ಇಜ್ಜಿ ನೆಟ್ಟೆನೆ ಉಂದೆಕ್ ಮೀನ್ದ ಕಜಿಪುಗು ಸೂಂಟಿ ಬೋಡೆ ತೋಲಿ. ಉಂದು ಮಾತ್ರ ಅರೆಪು ಒಂಚೂರು ಜಾಸ್ತಿ ಆಂಡ ಆಪುಂಡು. ಎನ್ನ ಐನ್ ಬೂತಾಯಿ ಐನ್ ಬೂತಾಯಿ ಚೂರ ಉಂದು ಅಂದ್ ಯಾನ್ ಬೊಕ ಯಾನ್ ಬೊಕ ಕಜಿಪು ದಾದ ಗೊತ್ತುಂಡು ಎಂಕ್ ಮಸ್ತ್ ದಪ್ಪ ಕಜಿಪು ಎಂಕ್ ಇಷ್ಟ ಆಪುಜಿ. ಪಂಡ ಕೆಲವೆರೆಗ್ ಒಂಜೊಂತರ ಕೆಲವೆರೆಗ್ ಮೀನ್ದ ಕಜಿಪು ದಪ್ಪ ತೆಲ್ಪಾಯರ ಬಲ್ಲಿ, ಕೆಲವರಿಗೆ ಇಷ್ಟ ಆಪುಜಿ ಮೀನ್ದ ಕಜಿಪು ತೆಲ್ಪಾಂಡ, ಕೆಲವರಿಗೆ ಇಷ್ಟ ಆಪುಂಡು ಅಂಚ. ದುಂಬೆನ್ನ ಹಸ್ಬೆಂಡ್ ದಾದ ಗೊತ್ತುಂಡು ಅರೆಗ್ ಮೀನ್ದ ದುಂಬು ಇತ್ತೆ ತಿನ್ಪುಜೆರ್ ಇತ್ತೆ ಮಸ್ತ್ ಏತೋ ವರ್ಷ ಆರ್ ಮೀನ್ ತಿನ್ನೋದು ಪತ್ತು ಇರ್ವ ವರ್ಷ ಆದ್ ಮೀನ್ ತಿನ್ನೋದು ದುಂಬು ಪೂರ ಮೀನ್ ತಿನ್ನೊಂತೆರ್. ಅಪಗ ಮೀನ್ದ ಕಜಿಪು ಮನ್ಪುನಗ ಯಾನ್ ದಪ್ಪ ಮೀನ್ ಮಂತ್ಂಡ ಕೋಪ ಬರೊಂದು ತಿನ್ನೊಂದಿಜ್ಜಂಡ್ ಆರ್. ಅರೆಗ್ ತೆಲುಪು ಬೋಡು ಕಜಿಪು ಮೀನ್ದ ಕಜಿಪು ನುಪ್ಪುಗು ಮೈಪುನಗ ಅಡಿಗೆ ಬರೋಡು ಅಂಚ ಆತ ತೆಲ್ಪೊಡು ಎಂಕ್ ಅವು ಅಭ್ಯಾಸ ಆತನ ಅಂಚ. ಎಂಕ್ಲ ಅಂಚನೆ ಎಂಕ್ ಇತ್ತೆ ಇತ್ತೆ ದಪ್ಪ ಕಜಿಪು ಏರ್ ಮಂತೆರ್ನಲ ಎಂಕ್ ಇಷ್ಟ. ಯಾನೆನ್ನ ಇಲ್ಲ ಪೋಂಡ ಮೆಗ್ದಿ ಮಿನಿ ಕಜಿಪು ಮನ್ಪುನ ತೆಲಿಪು ಮನ್ಪು ದಪ್ಪ ಅನ್ಪು ದಪ್ಪ ಅನ್ಪೊಚ್ಚಿಂದ್ ಅಂಚ. ಎಂಕ್ ತೆಲುಪು ತಿಂದಿಂದ್ ತೆಲ್ಪಾದ್ ಒಂಚೂರು ಪುಲ್ಪು ಉಪ್ಪೊಡು ಆತೆ ಸೋಕಾಪುನು. ಇತ್ತೆ ಕೆಲವರಿಗೆ ಮಾತ್ರ ಇಷ್ಟ ಆಪುಜಿ ಮೀನ್ದ ಕಜಿಪು ದಪ್ಪ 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 ತೆಲ್ಪು ತೆಲ್ಪು ಮನ್ಪುನ ಪಂಡ. ಎಂಕ್ ಚೂರು ಉಂದುವೆ ಬೋಡು ಒಂಜಿ ತುಲಿ ಗೀತೆಗ್ ದೀಯೆನ್ ತೆಲ್ಪು ಅಂಚ ಈತ್ ತೆಲ್ಪು ಮಂತೆ ತೂಕ ಮೀನು ಪೂರ ಪಾಡ್ದನಗ ಎಂಚ ಆಪುಂಡು ಒಂಚೂರು ತೆಲ್ಪಾಂಡಲ ಪುಲ್ಪು ಬೋಡು ಮಾತ್ರ. ಎನ್ನ ದುಂಬು ಎದುರುದಿಲ್ಲದಾರೆ ಪಲಂಚೆ ಪನ್ನಾಗ ಪನಿಯರುಂಡು ಸುನೀತ ಕಜಿಪು ಮನ್ಪುಲಕತೆ ಮನ್ಪೊಡು ಒಂಜಿ ತೆಲುಪು ಮಂತುದು ಕಜಿಪು ಉಂದಾರೆ ಕೆಲವರು ಕಜಿಪು ಕಜಿಪೆ ತಂತೇರು ಪನ್ಪೆದೆರ್ ತೆಲುಪಾನ ಮಲ್ಲೆಜಿ ಪುಲ್ಪು ಮನ್ಪುವ ಪುಲುಪಾಪುಂಡು ಕಜಿಪು ನಿನ್ನ ಅಂಚನೆ ಎಂಕ್ಲಿನ ಒಂಜಿ ಮನ್ಪೊಡು ತೆಲುಪು ಮಂತುದು ಅಂಚ ಮಸ್ತ್ ಎಡ್ಡೆ ಆಪುಂಡು ಮೀನ್ದ ಕಜಿಪು ಒಂಜಿ ನುಪ್ಪುಗು ಮೈಪುನಗ ಅಡಿಗೆ ಬರೋಡು ಅಂಚ ಒಂಥರ ಅಂಚ ಇತ್ತನ ಮಸ್ತ್ ಸೋಕಾಪುಂಡು. ಕೆಲವರಿಗೆ ಕೆಲವರು ಒಂಜಿ ಇಷ್ಟ ಕೆಲವರಿಗೆ ದಪ್ಪ ಇಪ್ಪೊಡು ತೆಲ್ಪು ಇಷ್ಟ ಆಪುಜಿ ಅಂಚ ಪೂರ ಇಪ್ಪುಂಡು ಪೂರೆರ್ಲ ಒಂಜೇ ಲೆಕ್ಕ ಇಪ್ಪುಜಿ ಅದು ಬೇತೆ ಬೇತೆ ಇಪ್ಪುವೆರ್. ತೂಕ ಇನಿ ಒಂಜಿ ಇತ್ತೆ ಸುಲತ ಬೈಜಾಲ್ ಸುಲತ ಬರಡಾತ್ರೆ ಅಲ್ಲಿ ಬಣ್ಣಗ ಒಂಜಿ ರೆಡಿ ಆವೊಡು ಕಜಿಪುಲ ನುಪ್ಪುಲ ನುಪ್ಪು ಒಂಜಿ ಆಂಡ್ ಬೊಕ್ಕ ಒಂಜಿ ಮೀನು ಫ್ರೈ ಮಂತನ ಆಂಡ್ ಆತೆ. ಇತ್ತೆ ಕಾತೊಂದುಲ್ಲೆ ಏತೊರ್ತು ಬರ್ಪಾಲಂದು ಬರ್ಪಾಲ ಅಂದದ್ದು ಇದು ರಡ್ಡ್ ಸಲ ಫೋನ್ ಮಂತೆ ನನಗೆ ಒಂದು ದಿಲೆ ಬಸ್ ಉಂದು ಅಂತಂದುಲ್ಲೆ ಅಂಚ ಅಂಚ ಅಂದಲ್ಲಿ ಕಾಲ್ ಅನ್ಪುನಾಗ ಏ ಸಲ ಕಾಲ್ ಅನ್ಪ ಬರೋದಿಲ್ಲ ಅಂಚ ತೂಕ ಇತ್ತೆ ಬನ್ನಾಗ ಪನ್ ಮನ್ಪೇನೆ. ಕಜಿಪು ಇಲ್ಲ ಶೋಕು ಕೊದ್ದಿಯೊಂದುಂಡು ಸೋಕು ಕೊದ್ದಿಯೊಂದುಂಡು ಕಜಿಪು ಎಂಚಾತನ ಪಂಡದು ಬೊಕ್ಕ ಸುಲತಡ ಕೇನ್ಗ ಸೋಕಾತುಜಿನ ಸೋಕಾತುಜಿನ ಅನ್ಪಾಲೆ ಅಂಚ ಸೋಕಾತುಜಿನ ಸೋಕಾತುಜಿನೆ ಪನ್ಪಾಲ. ಓಕೆ, ಇನ್ನಿತ್ತ ವಿಡಿಯೋ ಎಂಡ್ ಮಂತೊಂದುಲ್ಲೆ. ಬಾಯ್, ನೆಕ್ಸ್ಟ್ ವಿಡಿಯೋ ತೂಕ.